ಹಾಯ್ ಯಾರೆಲ್ಲರೂ. ಹಾಯ್ ಗೈಸ್, ಎಂಕ್ಲಿ ಬತ್ತ ನಿಕ್ಲ ಬಲಿ ಹೋಲಿತ್ತರ್ನ ಬೇಗ ಬೇಗ ಜಾಯ್ನ್ ಆಯ್ಲೆ ಲೈಕ್ ಸಪೋರ್ಟ್ ಮಲ್ಪ್ಲೆ ಗೈಸ್. ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ಅಂಚನೆ ವೀಡಿಯೋ ಟುಡ್ಲ ಸಪೋರ್ಟ್ ಮಲ್ಪ್ಲೆ ಗೈಸ್. ಹೋಲಿತ್ತರ್ನ ವೇದಿಕೆ ಬರ್ಕೊಂಡು ಸಪೋರ್ಟ್ ಮಲ್ಪ್ಲೆ. ಐದು ಡೇರುಲ್ಲಾರು വേറെ ഉള്ളേರು ಏರವು ನಿಮ್ಗೆ ಗೊತ್ತಪ್ಪ ನಾನು ತೋಚಿ ಬಂದೆ ಐದು ಬಿತ್ತು ಬಲೆ ಗೈಸ್ ಒಂಜಿ ಕಮೆಂಟ್ ಮಾಡ್ಲಿ ಅಲ್ಪನೆ ದಾಯಕೆ ಕೊರಪಾರೆ. രണ്ട് ചാനലുള്ള റൈഡിട്ട് ಏರ ಒಂದು ಪಕ್ಕ ಪಾಡಲೆ ಅಪ್ಪ ಕಮೆಂಟ್ ಮಾಡಬೇಡಿ ನಾನು ಇಲ್ಲೇ ಅಂದು. ಯಾರಿದ್ದೀರಾ ಗೈಸ್? ಬೇಗ ಬೇಗ ಹೇಳಿ ಯಾರಿದ್ದೀರಾ? ಒಂದೊಂದು ಕಮೆಂಟ್ ಹಾಕಿ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಬರ್ತೀನಿ. ಮಸ್ತ್ ಥ್ಯಾಂಕ್ಸ್. ಒಂದೊಂದು ಕಮೆಂಟ್ ಮಾಡಲಿ. ಅಲ್ಪನಿತ್ತರ ನೆಕ್ಲೆ ಪರಿಚಯ ಅಪ್ಪಜಿ ಏರು ಇನ್ನು ಗೊತ್ತಾಪಜಿ. ಏರವು ಪಾತಿರ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಕೊರಿಯಾರು ಏರಂದು ಪನ್ಪಿಜಾರು. ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಏರ್ ಪನ್ಲೆ ಪಾತಿರ್ಗ ಬಲೆ ಒಂದೊಂದು ಕಮೆಂಟ್ ಮಾಡಲಿ. ಲೈಕ್ ಕೊಟ್ಟವ್ರು ಯಾರು? ರೋಷನ್ ಪೂಜಾರಿ ಹಾಯ್. ಹಾಯ್ ಬ್ರದರ್ ಎಂಚೊಲ್ಲರು ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್. ರೋಷನ್ ಅನ್ನ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯಾರ ಇರು ಕೊರ್ತು ಜರಡಂಜಿ ಲೈಕ್ ಕೊರ್ಲೇವೆ. ಚಿಕನ್ ಐರೆಗ್ ಓ ಸೂಪರ್ ಸೂಪರ್ ಚಿಕನ್ ಬೊಕ ಎಂಚ ಉಲ್ಲಾರು ಲೈಕ್ ಕೊರಿಯಾರೆ ರೋಷನ್ ಬ್ರದರ್. ಮೂರು ಜನ ಉಲ್ಲೇರು ಮೂಜಿ ಜನ ಉಲ್ಲಾರ ಐಡ್. ಇರೇಗ್ ದಾದ ಅಂದ ದಾದ ರೋಷನ್ ಬ್ರದರ್ ಅವು ಎಂಕ ನೊರ್ಗೆ ಇರೇಗ್ ದಾದಾಕ್ಕೆ ಎನ್ಯ ಈರ್ಡಾನ ದಾದಾವು ಗೊತ್ತ ಒಂದಿಚ್ಚು ಪೊರೂರು ದಾದಾವು ದಾದಾನ ಅರ್ಥ ಒಂದಿಜ್ಜವು ದಾದಾ ಇರ ಊರು ಓಲುಂದ ಊರು ಕಾರ್ಲಾಯ್
ಕಾರ್ಲ ಬ್ರದರ್ ಕಾರ್ಲ ಈರ್ನ ಓಲು ಅಂಕಲ್ನ ಊರು ಕಾರ್ಲ ಈರ್ನ ಊರು ಓಲು 10 ಜನ ಐಡುಳ್ಳಾರತ್ತ ಉರ್ದು ಇದಿನ ಉರ್ದು ಇನ್ನು ಉರ್ದು ಎನ್ನ ಊರು ಒಲ್ಲು ಇನ್ನು ಉರ್ದು ಬೆದ್ರಾ ಭದ್ರಾನ ಬೆದ್ರಾನೆ ಓಕೆ ಓಕೆ ಸತೀಶ್ ಅಣ್ಣ ಬರ್ತೀರ ಹಾಯ್ ಲೈಕ್ ಕೊಡ್ತೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಬಲೆ ಲೈಕ್ ಕೊರಿಯಾರ ಮುಲ್ ಬೈದಿಜ್ಜಿ ಮಾರೆ ಸತೀಶ್ ಅಣ್ಣ ಭದ್ರಾ ತುಂಗಭದ್ರ ಸತೀಶ್ ಅಣ್ಣ ಮೂಲ್ ಬೈಜಿ ಲೈಕ್ ಎಂಚ ಉಲ್ಲಾರ ಸತೀಶ್ ಅಣ್ಣ ಒನಸಾಂಡ ಇರೋ ದಾದಾ ಸ್ಪೆಷಲ್ ಮಂಗಳೂರು ಬೆದ್ರಾನೆ ಓಕೆ ಓಕೆ ಗೊತ್ತಾನು ಮಂಗಳೂರು ಕುಡ್ಲ ಮಾರೂರು ಬೆದ್ರಾಡ್ ಮಾರೂರಾ ಹಾ ಕುಡ ಹೊರ ಕೊರೋಡ ಕೊರ್ಲೆ ಅವರ ದೆತ್ತು ಕೊರ್ಲೆ ಸತೀಶ್ ಅಣ್ಣ ಮುಲ್ ಬೈದಿಜ್ಜಿ ಅವರ ದೆಪ್ಪುಲೆ ಕೊರ್ತಾರತ್ತೆ ಅವರ ದೆಪ್ಪುಲೆ ವಾಪಸ್ ಕೂಡ ಕೊರ್ಲೆ ಯಾನ್ ಸೂಪರ್ ಬನಂದ್ಲೇರು ಓಕೆ ಓಕೆ ಕರ್ನಾಟಕ 1 2 3 ಹಾಯ್ ಲೈಕ್ 2 ಥ್ಯಾಂಕ್ ಯು ಹಾಯ್ ಕರ್ನಾಟಕ ನೀ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ತುಂಬಾ ಧನ್ಯವಾದಗಳು ನಿಮಗೆ ಲೈವ್ಗೆ ಬಂದದ್ದಕ್ಕೆ ಇರು ಕನ್ನಡದಾರ ತುಳುತ್ತಾರತೆ ಓಕೆ ಓಕೆ ಇರು ತುಳುತ್ತಾರೆ ಕರ್ನಾಟಕದಾರ್ ಊರು ಕಾರ್ಲ ಎಂಕಲ್ನವ್ರು ಕಾರ್ಲ ಇರ್ನ ಊರು ಓಲು ಕರ್ನಾಟಕ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಸತೀಶ್ ಅಣ್ಣ ಲೈಕ್ ಕೊರ್ಲೆ ಸಬ್ ಮಲ್ತೆ ಓಕೆ ಓಕೆ ಥ್ಯಾಂಕ್ ಯು ಕರ್ನಾಟಕ ಥ್ಯಾಂಕ್ ಯು ಉಪ್ಪಿನಂಗಡಿ ಇರು ಓ ಕರ್ನಾಟಕದ ಉಪ್ಪಿನಂಗಡಿದಾರ ಇರು ಓಕೆ ಓಕೆ ಇರ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬರ್ತೀನಿ ಐಕ್ ಸಪೋರ್ಟ್ ಇರ್ ನೆಂಚನ ಇಪ್ಪಾಡು ಇರ್ನ ಚಾನೆಲ್ ಉಂಡವು ಕರ್ನಾಟಕ ಅಂದ್ ಸತೀಶ್ ಅಣ್ಣ ಗೆತ್ತು ಕೊರಿಯಾ ರೇ ಅಂಡಲ ಮುತ್ತ ರಡ್ಡೆ ಇಪ್ಪುನಿ ಬರು ಯಾನ್ ಕತಾರ್ಡು ಉಲ್ಲೆ ಓ ಇರ್ ಕತಾರ್ಡು ಉಲ್ಲಾರಾ ಓಕೆ ಇರ್ನ ಊರು ಉಪ್ಪಿನಂಗಡಿ ಅತೆ ಓಕೆ ಓಕೆ ಮಲ್ಪೆಗ್ ಪೋತಾರನ್ನ ಕೋಡೆ ಪೋಯ್ನಿ ಸತೀಶ್ ಅಣ್ಣ ಮಲ್ಪೆಗ್ ಕೋಡೆ ಪೋಯ್ನಿ ಕೋಡೆ ಬೊಕ್ಕ ಉದಾಸೀನ ಲೈವ್ ಮಲ್ಪರ ತಿರ್ಗಿನತೆ ಅಂಚ ಲೈವ್ ಮಲ್ತೆಜಿ ಅಶ್ರಾಫ್ ಮ್ಯಾಂಗ್ಳೂರ್ ವರ್ಕ್ ಇನ್ ಕತಾರ್ ಓ ಇರು ಅಶ್ರಾಫ್ ಇರ್ನ ಪುದಾರ್ ಕತಾರ್ ಉಲ್ಲಾರ ಓಕೆ ಓಕೆ ನೋ ಚಾನೆಲ್ ಇಜ್ಜೆ ಇರ್ನ ಓಕೆ ಅಶ್ರಾಫ್ ಬ್ರದರ್ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಉಂಡು ಕತಾರಡು ನನ್ನ ದಾದಾ ಕೊರ್ಪುನು ಆ ಜಾತೆ ರಡ್ಡೆ ಇಪ್ಪುನಿ ಸತೀಶ್ ಅಣ್ಣ ನನ್ನ ದಾದಾ ಕೊರ್ಪಾರ ಇರು ಕಜ್ಪು ದಾದೇರೆಗ್ ಸತೀಶ್ ಅಣ್ಣ ಕಜ್ಪು ದಾದೆ ಎಂಗ್ಲೆ ಕಜ್ಪು ಕೊರ್ಪಾರ ಸೋಡಾ ಸರ್ಬತ್ ಪರಿಯಾರೆ ಮಲ್ಪೇಡು ಮಲ್ಪೇಡು ಸೋಡಾ ಸರ್ಬತ್ ಗೋಳಿ ಸೋಡಾ ಯಾನ್ ಹಿರಿಯಾಡ್ ಕಾರ್ಡ್ ನಾಡಿ ಐರೇನ್ ಯಾನ್ ಬರ್ಪುನೊಂದು ಎನ್ನೆ ಹಿರಿಯಾಡ್ ಕಾರ್ಡ್ ಜತ್ತದ ಅಂಚಿ ಇರ್ನ ಊರು ಪಾರ ಮುಟ್ಟ ಅಂದ್ ಪಂಡೇನ್ ಬೊಕ ಇರಲ್ಲ ಬರ್ಪುನ್ ಬೊಡ್ಚಿವ ಅಂತಾರತ್ತೆ ಬೊಕ ಬತ್ತಂಡ ಬರ್ರ ಬುಡ್ಜಾರ್ಡ ಮಾರೆ ಇರೇ ತೆತ್ತಿಯ ಕಜಿಪು ಅಂಚ ತೆತ್ತಿ ಕೊರ್ಲೆ ಕಜಿಪು ಕೊರ್ಲೆ ಅನ್ಯ ಸತೀಶ್ ಅಣ್ಣ ಸತ್ಯಂ ರಡ್ಡೆ ಇಪ್ಪುನಿ ಒನಸ ಆತಿಜಿ 6:30 PM ನೌ ಇತ್ತೆ ಆಜಾರ ಗಂಟೆ ಅತ್ತೆ ಅಲ್ಪ PM ಇತ್ತೆ ಆಜಾರ ಅಂಡ್ ಕತಾರ್ಡ್ ಓ 6:30 ಆಂಡ್ ಅತ್ತೆ ಮೂಲು ಎತ್ತಾಂಡ್ ಮೂಲು ಗಂಟೆ ವರ್ಮ ಒಂದ್ ಬತ್ತಂಡ ಅವಲಿತ್ತೆ ಆಜಾರೆ ಅತ್ತೆ ಅವೇ ಮೂಲು ವರ್ಮಾಂಡ್ ಅವಳು ಆಜಾರೆ ಬೈಯಾದ ಆಜಾರೆ
ಪನ್ಪುನಂಡ ಬರ್ಪೆ ಪನ್ಪುನಂಡ ಬರ್ಪೆತ್ತೆ ಯಾನ್ ಹಿರಿಯಡ್ಕ ಪನ್ಪುನಂಡ ಹಿರಿಯಡ್ಕ ಬರ್ಪೆದಾರ ಗ್ಯಾರಂಟಿ ಓ ಅಂದೆ ఒక వర్చం అంటారు ಇತ್ತೆ ಕತಾರಡು ಆಜರ ಗಂಟೆಗೆ ಬಯ್ಯ ಕೆಂಡನಿಕ್ ಬೊಕ್ಕಲ ಪೋಯಂಡ ಮುಲ್ಪಲ ರಡ್ಡೆ ತೋಜುಂಡು ಅಂದೆ ರಡ್ಡೆ ತೋಜುಂಡು ಏರ್ ಕೊರಿಯ ಏರ್ ಕೊರ್ತು ಗೊತ್ತಿಜಿ ಮರ ಈರ್ ಕೊರ್ದಿಪ್ಪಡ ಪಂಡ ಏರ್ ನಾನು ಅಂಜಿ ಬಾಕಿ ಉಂಡು ಏರ ಒಂಜನ್ನ ಲೈಕ್ ಕಂಡೀರು ಲೈಕ್ ಕಂಡಿನಿ ಪಕ್ಕ ಬಲ್ಲ ಏರ್ ಕಂಡಿನಿ ಲೈಕ್ ಹಿರಿಯಡ್ಕರ್ದು 5 ಕಿಲೋಮೀಟರ್ ಉಂಟು ಸತೀಶ್ ಅಣ್ಣ ಪೆರಡೂರ್ಗು ಹಿರಿಯಡ್ಕರ್ದು 5 ಕಿಲೋಮೀಟರ್ ಉಂಟು ದೂರ ಇಜ್ಜಿ ಹಿರಿಯಡ್ಕ ಎಂಕ್ಲೆಗ್ ಅವ 5 ಕಿಲೋಮೀಟರ್ ಉಂಡು ಹಿರಿಯಡ್ಕರ್ದು ಪೆರಡೂರ್ಗು ಒಂದ್ ಸತೀಶ್ ಅಣ್ಣ ಕಾಣಿತ್ತು ಹೋಟೆಲ್ ಬಲ್ಲಿ ಸೇಮ್ ಆಗ್ಲಕ್ಕ ಕಾಣಿತ್ತು ಚೂರ್ ಚೇಂಜ್ ಇಜ್ಜಿ నేను సతీష్ అన్న నిన్ను ఎవరు 5 ಕಿಲೋಮೀಟರ್ ಉಂಡೆ ಆರು ಪೋಯ ಕಮೆಂಟ್ ಆಡಚ್ಚೆ ಪಾಪ ಬರೇ ಕಂಪ್ಯೂಟರ್ ರಡ್ಡು ಜನ ಅಲ್ಲ ರೈಡ್ ಮೂನು ಪುರಂಚನೆ ಸೇಮ್ ತೂವದ 5 ಕಿಲೋಮೀಟರ್ ಇಪ್ಪುನೆ ಯಾನ್ ಬರ್ಪೆದೆ ಮಾರ್ರೆ ಕೋಡಂಜಿ ಹೋಟೆಲ್ ಒಂಜಿ ಈರ್ನ ಜನ ಇತ್ತುಂಡು ಅತ್ತಿ ಈರ್ನ ಲೆಕ್ಕ ಎತ್ತಿನ ಜನ ಇತ್ತುಂಡು ಮಾರ್ರೆ ಆನ್ ಈರೆಂದು ಎನ್ನಿನಿ ಅಂದಿ ಎಂಕ್ಲೆದು ಸೇಮ್ ಆರ್ಲಕಾನಿ ತೂವರ್ ಸೇಮ್ ಅತ್ತು ಚೂರು ಚೇಂಜ್ ಇಪ್ಪುಡು ಆರ್ ನೆಂಚ ಮೋನೆ ಅಂಚನಿ ಯಾನ್ ತೂತು ಜಾತ ಕರೆಕ್ಟ್ ಏ ನಮ್ಮನೆ ಎದುರೆತ್ತಿನಿ ಯಾನ್ ಪಂಡತೆ ಸತೀಶ್ ಅಣ್ಣನ ದಾದ ಬಸ್ಸುತ ಡ್ರೈವರ ಕಂಡಕ್ಟರ್ ಅಂದಿ ಸೇಮ್ ಅಂಚನಿ ಒರಿಯಲಕ ಎತ್ತು ಜನ ಇಪ್ಪುಜೆರು 7 ಜನ ಇಪ್ಪೇರಿ ಒರಿಯಲಕ ಅವ್ರ ಅಡ್ಡು ಜನ ಇರ ಒಂಜಿ ಸತೀಶ್ ಅಣ್ಣ ಬೊಕ್ಕೊಂಜಿ ಇರವು ಅದೇನ್ ತೂದು ಅಂಜನ್ ತೂ ನಿಜ ಚೇಂಜಸ್ ಇಜ್ಜಿ ಅಂಚನ ತೂವರ ಆರ ಕಾಕಿ ಅಂಗಿ ಬಾಡ್ನೆ ಒಂಜಿ ಪಾತೆರ್ಜ ಇಜ್ಜಿನ ಪೋದು ಪಾತೆರ್ದು ಸತೀಶ್ ಅಣ್ಣ ಒಲ್ಪ ಉಡುಪಿಡಿ ಹೋಟೆಲ್ ಡಿ ಉಡುಪಿಡು ಹೋಟೆಲ್ ಒನಸ್ ಮಲ್ಪನಾಗ ನಿತ್ತೀರಿ ಯಾರು ಕಾಕಿ ಅಂಗಿ ಬಂದಿಟ್ಟು ಬಚ್ಚೋ ಇಜ್ಜಿನ ಪೋದು ಡೈರೆಕ್ಟ್ ಪಾತೆರದ ಯಾರು ಕಾಕಿ ಅಂಗಿ ಇರ್ತಾರೆ ಯಾರು ಡ್ರೈವರ ಕಂಡಕ್ಟರ್ ಅನ್ನ ಅದಿಪ್ಪೋಡು ಕಲರ್ ಡ್ರೆಸ್ ವರ್ಣಂಡ ಸತೀಶ್ ಅಣ್ಣ ಪಾತೆರ್ದು ಹೋದು ಪೋ ಬಟ್ಟೆ ಚೆಪ್ಪು ಹಿರಿಯಡ್ಕಾಗ ಬರೋಂದೇ ಇಪ್ಪ ಜಾಸ್ತಿ ಅಂದೆ ಕೊಡಿತ್ತೇರ ಬರೋಂದಿಪ್ಪ ಹಿರಿಯಡ್ಕಾಗ ದಾದೊಂಡಿ ಅಂಚೆ ಬರ್ರ ಏಪಲ ಅಂದೆ ಸತೀಶ್ ಅಣ್ಣ ಏಪಲ ಬರ ದಾದೊಂಡವಳು ಹಿರಿಯಡ್ಕಾಡು ಪೆರಡೂರು ಪೇಂಟ್ ಹೆಜ್ಜೆ ಪೇಂಟೆ ಬರೋಡ ಹಿರಿಯಡ್ಕಾಗೆ ಬರೋಡ ಪೆರಡೂರು ಡಿಜ್ಜ ಪಂಡ 5 ಕಿಲೋಮೀಟರ್ ಇಪ್ಪನತ್ತ ದಾದವಡು ರಪ್ಪ ಬರ್ರಪ್ಪ ಮೂಜನಲ್ಲ ರೈಡ್ ಮೂಜಿ ಜುಮಿ ಎಂಕೆ ಹಾಯ್ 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 ಎಂಕೆ ಪೆರಡೂರುಡು ಉಂಡು ಪೇಟೆ ಉಂಡಾ ಪೆರಡೂರ್ಲ ಉಂಡತೆ ಪೇಟೆ ಹಾಯ್ ಎಂಕೆ ಸಿಸ್ಟರ್ ಎಂಚೊಲ್ಲಾರು ಬಾರಿ ಅಪೂರ್ಪತ ಇರು ಒನಸಾಂಡ ಇರು ನಾ ದಾದಾ ಸ್ಪೆಷಲ್ ಗೇನಿ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಇತ್ತೆ ಮೂಜಿ ಲೈಕ್ ಬತ್ತನು ಸತೀಶ್ ಅಣ್ಣ ಎಕಡೆ ಅಡ್ಡ ಇತ್ತನತ್ತೆ ಇತ್ತೆ ಮೂಜಿ ಬತ್ತನ್ರಿ ಏನಾದ್ರು ಬಾಕಿ ಇತ್ತಂಡ ಕೊರ್ಲೆ ವನಸ್ ಆಂಡು ಬಾರಿ ಅಪೂರ್ಪದ ಅಪೂರ್ಪ ವನಸ್ ಆಂಡು ಎಂಕೆ ಹಿರಿಯಡ್ಕಡ್ ದಾದ ಅಂಡ ತಿಕ್ಕುಂಡ ತೂಪುನ್ ಓ ಅಂಚನ
ದಾದ ತಿಕ್ಕೊಂಡು ಹಿರಿಯಾಡ್ ಕಾಡು ಅದಕ್ಕೆ ನೀರು ಕಡೆ ಜನ ಎಲ್ಲ ಬರ್ಪೆ ಹಿರಿಯಾಡ್ ಕಾಡು ದಾದ ತಿಕ್ಕೊಂಡು ಎತ್ತಂಡ ದಾದ ತಿಕ್ಕೊಂಡು ಪನ್ಲೆ ಒಟ್ಟಿಗೆ ಪೋಯಿ ಹಿರಿಯಾಡ್ ಕಾಡು ಬಸ್ ಸ್ಟ್ಯಾಂಡ್ ಕುಲ್ಲಿ ಎರಡ ದಾಲ ತಿಕ್ಕು ಮುಲ್ಪರ ಅಡ್ಡ ಇಪ್ಪುನು ಹೆಜ್ಜೆ ಇತ್ತೆ ಮೂಜಿ ಉಂಡು ಇತ್ತೆ ಮೂಜಿಲ ಆಯ್ಕೊಂಡು ಸತೀಶ್ ಅನ್ನ ದಾದಾ ಸ್ಪೆಷಲ್ ಎಂಕ್ ಕೋರಿ ಅನ್ನ ಎಂಕ್ಲೆಗ್ ಬದಾಣೆ ನುರ್ಗೆ ಕಂಚ ಕಪ್ಪೆ ಮ್ಯೂಸಿಕ್ ಎಂಚಿನ ತಿರುಗುನು ಕಪ್ಪೆಲ್ಲ ಮ್ಯೂಸಿಕ್ ಸ್ಟಾರ್ಟ್ ಆಂಡು ಮರೆಯಲ್ಲ ಬರೋದುಂಡೆ ಕಪ್ಪೆ ಹತ್ತು ಮಾರೆ ಓಕೆನಾ ಅಂತೆ ಆ ಕಾರ್ಡ್ ಬರೀಪ್ನ ತಗೋದ ಪೂರ ಪೋಯರು ಕಾರ್ಡ್ ಇಪ್ನತ್ತ 2 ಜನ ಬತ್ತೇರು 3 ಜನ ಬತ್ತೇರು ನಾಲ್ ಜನ ಉಲ್ಲ ರೈಡ್ ಏಳು ಜನ 5 ಜನ ಹತ್ತಿರಕ್ಕೆ ಏನು ಜನ ಚಂದ ಎಡ್ಮ ಜನ ಉಳ್ಳರು ಒರ್ಮ ಜನ ಜನ ಉಳ್ಳೇರು ಪಾತ್ರನಿಗೆ ಏನು ಜನ ಗೊತ್ತು 10 ಜನ ಉಳ್ಳೇರು 10 ಒಂಜಿ ನೀರೇನು ಎಂದು ಲೆಕ್ಕ ಅಂತಂದಿಲ್ಲ ದುಡ್ಡು ಲೆಕ್ಕ ಅಂತಂದಿಲ್ಲ 7 ಜನ 6 ಜನ വൈക്കൊഞ്ഞ് 10 വെറുമ്പ ജന ఇక్కడ 3 ಇತ್ತು 4 ಉಂಡು ಒರ್ಮ ಜನ ಉಳ್ಳೇರು ಕಮೆಂಟ್ ಪಾಡ್ದೆರ್ ಎಲ್ಲ ತಿರ್ಗೊಂದೆ ಉಂಡ ಎಡ್ಮ ಜನ ಉಳ್ಳೇರು ಲೆಕ್ಕ ತಗೊಂಡಿಪ್ಪೆ ಸತೀಶನ್ನೇ ಪೋಯೆರ್ ಅಂದ್ ದಾಲ ಪಂತುವೆರ್ ದಾಲ ಪನೊಂದಿಜ್ಜೆ ಬೇರೆ ಅಂದ್ರೆ ಜನ ಎಲ್ಲ 7 ಜನ
6 ಜನ. ಪೂಜಾರ ದಾದ ಬರೊಂದಿತ್ತೆರತ್ತ ಕೋಡೆತಾರ್ನ ಮಗಳೇ ಮದ್ಮೆ ಫೆಬ್ರವರಿ 1 ಮಾದಿಸನತ್ತ ಅಂದ್ ಇಂಚಿನ ಉಂಡಿ ಆರಂಭದಲ್ಲಿ ಆರಂಭದಲ್ಲಿ ದಾಸ ಬರ್ಪುಂಡು ಬರೊಂದಿತ್ತೆರದಲ್ಲ ದಿನಾಲು ಬರೊಂದಿತ್ತೆರ ಅಂದ್ 1 ತಾರೀಕು ಅಂದ್ ಮದ್ಮೆ ಕೋಡೆ ಎಪ್ಪುಡು ಕೋಡೆ ಎಪ್ಪುಡು ಮದಿಮೆ ಹಿಜ್ಜಿ ಇದು ದುಂಪುರ ಬರೋದಿದ್ದ ಲೈವ್ ಇತ್ತು ಏರು ಬರ್ತೀರಿ ಸಾಬಿತಾಂಡ ಸತ್ಯನವರಿಗೆ ಮಾತ್ರ ಬೊಕ್ಕ ಪುರ ಆಕ್ಲು ಪುರ ಓಲ್ಲೆರಿತ್ತೆ ಚಂದ್ರ ತೆಕನ ಬೆಜ್ಜೇರು ಬೊಕ್ಕ ಕೆಲವು ಜನ ಇಜ್ಜೇರು ಡೈಲಿ ಬರೋದಿತ್ತಿನಲ್ಲಿ ಇಪ್ಪಣಿದ್ದಿರುತ್ತೆ ಇದು ಪೂರ ಅಪರೂಪ ಆಗಿರುತ್ತೆ ನಾವು ಪಂಡ ನಾವು ಯೂಟ್ಯೂಬ್ದ ಕ್ಲಿಪ್ ಬಾರಿ ಕಡೆ ಇಜ್ಜರಟ ಮಿಂಚ ಐಡಿಟ್ ಬರ್ತೀನಿ ಲೈವ್ಗೆ ಏರ್ ಬರ್ಬೇಕು ಇಂಚಾಂಡ ಅಂಚತ್ತೆ ಇಂಚ ಐಡಿಟ್ ಬರ್ತೀನಿ ಮತ್ತೆ ಮತ್ತೆ ಯೂಟ್ಯೂಬ್ ಐಡಿ ಹಾಕಲಂದ್ರೆ ಡೈಲಿ ಬರ್ಪೇರು ಎಲ್ಲ ಬರ್ಪುಜಾರು ಇಂಚಾಂಡ ಓ ಬಾ ಬರೀ ಹೋಗು ಯಾವ ಎಲ್ಲ ಮನೆ ಪೂಜೆರು ತಿರ್ಗುಂಡಿಯ ಲೈಕ್ ಆಯ್ನು ಮತ್ತೊಂದು ಅದಾನೆ ಪಾತ್ರೆ ಏನು ಲೈಕ್ ಬರ್ಕೊಂಡು ಹೋದಾನೆ ಬರ್ಕೊಂಡು ಮೇಲೋ ಮೆಸೇಜ್ ಬೈತನಲ್ಲ ಮೆಸೇಜ್ ಬ್ಲಾಕ್ ಆಗಿತ್ತು ಏರ್ನ ಬಾಕಿತ್ತು ಓ ಕೆಲವು ಕಮೆಂಟ್ ಬೈದು ಮಾರೆ ಚೆಕ್ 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 ಅಂದು ತಿರ್ಗುಂಡು ನನ್ನ ಮೆಸೇಜ್ ಹೊಡೆದಿದ್ರು ಬೊಕ್ಕ ಶುಭಕ್ಕ ಬರ್ತೀರ ಹಾಯ್ ಬ್ರೋ ಬಂತೇರು ಸತೀಶ್ ಅನ್ನೆ ಹಾಯ್ ಶುಭಕ್ಕ ಬಂತೇರು ಎಂಚೆಲ್ಲ ಅರ್ಕೆ ಅಂದ್ರೆ ಎಂಕ್ಳು ಹುಷಾರಲ್ಲ ಹಾಯ್ ಸತೀಶ್ ಅನ್ನ ಬಂತೇರು ಶುಭಕ್ಕ ನೋ ನೆಟ್ವರ್ಕ್ ಬಂದಿರು ಕೇಂದ್ರ ಜೊತೆ ನೆಟ್ವರ್ಕ್ ಇಜ್ಜಿ ಇಂದು ಸತೀಶ್ ಅನ್ನೆಲ್ಲ ಕಮೆಂಟ್ ಮಾಡಿದೆ ಲೈಕ್ ಕೊರಿಯಾ ಬಂತೇರು ಓಕೆ ಬಾಯ್ ಬಂದಿರು ಯಾರು ಪೋತೇರ ಸತೀಶ್ ಅನ್ನೆಲ್ಲ ಹಾಯ್ ಬಂದಿರು ಸತೀಶ್ ಅನ್ನ ಏರುಲ್ಲೇರು ಗೊತ್ತಿತ್ತೆ 10 ನಿಮಿಷ ನೆಟ್ವರ್ಕ್ ಇಜ್ಜಿ ಇರೆಗನ್ನ ಸವಿತಕ್ಕ ಬೈದಿರ ಹಾಯ್ ಅನ್ನ ಅಕ್ಕ ಹಾಯ್ ಸವಿತಕ್ಕ ನಿಗುಲು ಬೊಕ್ಕ ಪಾತಿರ್ಲೆ ಅನ್ನ ಎಂಕಲ್ಡ ಪಾತಿರ್ಲೆ ಓ ಕೇನೊಂದಿತ್ತು ನಾ ಮಾರೆ నేను ಎಂಕುಲ್ ಪಾತಿನ ಕೇನೊಂದಿತ್ತು ಅಂದೇ ಸತೀಶ ನಮ್ಮೂಲ್ ಕಮೆಂಟ್ ಬರೊಂದಿತ್ತು ಜಿ ಮಾರೆ ಅವೇ ನಿಗುಲು ಬೊಕ್ಕ ಪಾತಿರ್ಲೆ ಅನ್ನ ಎಂಕುಲ್ ಪಾತಿರ್ಲೆ ಎಂಕುಲ ಪಾತಿರ್ಲೆ ಸತೀಶ ನಾವು ತೆಲ್ತೊಂದುಲ್ಲೇರು ಓ ಮೂರು ಕಮೆಂಟ್ ಬರೊಂದಿತ್ತು ಜಿ ಮಾರೆ ಏನೋ ಬ್ಲಾಕ್ ಆದಿತ್ತು ನಂದು ಸೇವ್ ಪಲ್ಯಾಗೆ ಸವಿತಕ್ಕ ಅವು ಏನೋರ ಏರೋಪ್ಲೇನ್ ಮೋಡ್ ಮಲ್ತೆ ಅಪ್ಪಾಗ ದಾದ ನಪ್ಪು ಉಂಡವು ಓಕೆ ಓಕೆ ಪಾತಿರ್ಲಿ ನಿಗುಲೇ ಪಾತೆರ ಅಂದುಲ್ಲಾರು ಮಾರೆ ಇನ್ನೊಂಡಲ್ಲಿ ಬೇತೆ ಬನ್ಪುಂಡಲ್ಲ ಗೋವಿಂದ ಅಂದು ಮಾರೆ ಅಯ್ಯೋ ದೇವ್ರೆ ಪೋಯರ ಅಂದು ಶುಭಕ್ಕ ಪೋಯರು ಸವಿತಕ್ಕ ಒಲ್ಲೇರ ರಮೇಶ್ ಬ್ರದರ್ ಬತ್ತೀರ ಪಡುಬಿದ್ರಿ ಬಲೆ ಪಡುಬಿದ್ರಿ ಎಂಚೊಲ್ಲಾರ ಒನಸಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಸ್ವಾಗತ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ಇರೇಗ ದಾದೆ ಕೈಪುಕೆ ಅಂದುಲ್ಲೇರು ಸವಿತಕ್ಕ ಎಂಕ್ಲೆ ದಾದ ನುರ್ಗೆ ಬದನೆ ಕೋಡೆದ ಕಂಚಾಲ ಏನಿತ್ತ ಸವಿತಕ್ಕ ಕೇಂಡೆ ಪಡುಬಿದ್ರಿ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೇವೆ ಸತೀಶ್ ಅನ್ನ ಸಾರಿ ಅವೆ ಅವು ಏನಣ್ಣ ಮಿಸ್ಟಿಕ್ ದಾದ ಬಂಡು ದಾಲೆಜ್ಜಿ ನೆಟ್ವರ್ಕ್ ಪೋಂಡತ್ತೆ ಅಂಚ ಎಂಕ್ ನೆರ್ಪರ ಅಂದು ಕೆಬಿ ಕೊರೊಂದಿತ್ತೆ ಇಜ್ಜಿ ನೆರ್ಪುಜಿ ಓಲ ನೆರ್ಪು ನಂಡಲ ಇಂಚನೆ ಅತ್ತ ಮಾರೆ ರಮೇಶ್ ಬ್ರದರ್ ಲೈಕ್ ಕೊರಿಯಾರೆ ರಮೇಶ್ ಅನ್ನ ಕೊರಿಯಾರ ಸವಿತಕ್ಕ ಲೈಕ್ ಕೊರಿಯಾರೆ ಸವಿತಕ್ಕ ಪೋಯರ ದೂರ ಪೋಯರು ಆರ ಉನಾಸ ಅಂಡ ಕಜಿಪದಕ್ಕೆ ಏನ್ ಬಿರ್ಬೇಕು ಕಜ್ಜೇರು ಸವಿತಕ್ಕ ಉನಾಸಕ್ಕೆ ಪೋಪೇರು ಬೇಗಾರು ಸತೀಶ್ ಅನ್ನ ತೆಲ್ಪೇರು ಅನ್ನು ಮಾರಿ ಇರ್ ಕೆಬಿ ಕೊರೊಂದಿತ್ತಾರತೆ ನೆರ್ಪೇರ ಅಂದು ಕಮೆಂಟ್ ಇತ್ತೆ ತೂಪೆ ಮಾರೆ ಕಮೆಂಟ್ ಪೂರ ಬೈದು ನೋಡು ಶುಭಕ್ಕಲ್ಲ ಪೋಯರು ಮಗಳು ಪಾತೇರು ಜೆರಂದು ಓ ದೇವ್ರೇನೆ ಇಂಚ ಪೂರ ಆಪುಂಡತ
ಲೈವ್ಡು ಯಾರೇ ಗೊತ್ತು. ಮುಂಚೆ ಪೂರ ಸಂಗತಿಲ್ಲ 4 ಜನ ಅಲ್ಲೇ ಇರುತ್ತೆ. 7 ಜನ ನೆರೊಂದಿತ್ತರ ಕ್ಲೆಂಚ್ ನಗ್ಲಗ್ಲೇ ಪಾತೆರಂದುಲ್ಲೇರನ್ನು. ಅಡ್ಡ ಜನ ಭಾರಿ ಜಾಗ್ರತೆ ಬೋರ್ಡು ಲೈವ್ಡು ಅಂದು ಸತಿ ಜನ ಲೈವ್ಡು ಭಾರಿ ಜಾಗ್ರತೆ ಬೋರ್ಡು ಎಲ್ಲ ನೆರೊಂದಿತ್ತೇಂಡ ಇವರೆಲ್ಲ ಇಲ್ಲಾಗೆ ಬೈದು ಬರತ್ತೇನ ಅವರ ನೆಟ್ವರ್ಕ್ ಪೋಂಡತ್ತೆ ಐದಕ್ಕೆ ಕೂಡ ದಾದನ ಮಲ್ತು ಬೊಕ್ಕ ಆಯ್ತು ಮಂಡ್ಯ ಜಂಕ್ ಅಮೂಲ್ ಕಮೆಂಟ್ ಕೆಲ ಬರ್ಪುಂಡು ದಾದ ಪಂಡ ಟಾಪ್ ಮೆಸೇಜ್ ಆಲ್ ಮೆಸೇಜ್ ಫಂಡಿಂಗ್ ಅನ್ನಂದು ಐಟ್ ಆಲ್ ಮೆಸೇಜ್ ಕೊರ್ದಿಪ್ಪುಡು ಆಲ್ ಮೆಸೇಜಿಗೆ ಅಪ್ಪಂಡ ಪೂರ ಬರ್ಪುಂಡು ಕಮೆಂಟ್ ಬರೋಂದಿಪ್ಪುಂಡು ಚೂರು ಹೆಚ್ಚು ಕಮ್ಮಿ ಅಂಡ ಬರ್ಪುಜಿ ಮೆಸೇಜ್ ಅವು ಮೆಸೇಜ್ ಬರ್ಪುಂಡು ಎಂಕ್ಲೆ ತೋಜ್ಜಿ ಅಂಚೆ ಆಗ್ತಾನೆ ಎಂಕ್ಲೆ ತೋಜಿ ಅಂದಿತ್ತು ಮೆಸೇಜ್ ಬೊಕ್ಕ ಸರಿ ಮಲ್ಪೆ ಕಮೆಂಟ್ ಪೂರ ಬೈದಿನ ಉಂಡು ಅಂಚ ಪಾತೆರ ಒಂದಿತ್ತ ಮಾರ್ರೆ ಏರ್ಲ ಇಜ್ಜಿತ್ತೆ ಅವ್ರಿ ಎಪ್ಪು ಸತಿ ಚೆನ್ನೆ ಏರ ಗೊತ್ತು ಸತೀಶನ ಬಾಬಾ ದಾದ ಅಲ್ಪೆಗೆ ಬಾಬಾ ಆಜಿ ಜನ ಅಲ್ಲೇರು ಬಾ ಬೆಂಚಲ್ಲೇ ನಾಲ್ಕು ಜನ ಅಲ್ಲ ರೈಟ್ ಬಂಗಾರ ದಿಪ್ಪು ಚನ್ನ ಇದು ನಂಬರ್ ಏನು ಸಾಧ್ಯ ಬಂಗಾರ ದಿಪ್ಪು MK ಅರೆನ ಲಾಸ್ಟ್ ಕಮೆಂಟ್ ಓದಿನಿ ಈರ್ ಬೊಕ್ಕ ಇಜ್ಜಿ ನೆಟ್ವರ್ಕ್ ಪೋಂಡು ಅಂದೆ ಅಂದ್ ಫಸ್ಟ್ ಗೀರ್ ಪಂಡರ ತಿರ್ಗುಣ ಬೊಕ್ಕ ಆರು ಪಂಡೇರು ಇತ್ತಕೇನೊಂದುಂಡೈತೆ ಸತೀಶನ್ನ ಬಾಬಾ ಜಾಲ್ಡುಲ್ಲೆ ಕುಲೋಂದೆ ಬನೊಂದುಲ್ಲೇರು ಓಕೆ ಓಕೆ ಇತ್ತಕೇನುಂಡತೆ ನೆಟ್ವರ್ಕ್ ಸನ್ನೆ 3 ದಿನ ಲಾಯ್ಕಿತ್ತು ಮಾರ ಚೂರ್ಲ ಕಟ್ಟ ಆಗ್ತದೆ ತಿರ್ಗ